ಸಿರಿಕೊಂಡೆ ಪಂಜೋನ ಪೊಟ್ಟು ಬಿರತಿಂದ ಎಲ್ಲಿ ಪೋದು ಮಲ್ಲೆ ಬಾಲಲೀಲೇನು ಕೋಡಿಕೊಂಡಾಲ ಕೊಡಗಬಣ್ಣ ನೆಟ್ಟು ಗುಬ್ಬುಂಡೆ ವಿಕ್ಲಾಂಗರು ಸುಮಂಗ್ಳೂರ ಮೂಡುಮುತ್ತೆ ಅಂತ ಜೋಕುಳು ಮತ್ತಿನ ಶೋಷಣೆಗೆ ಬೋಡದು ಎನ್ನ ತಂಗಾಡಿ ಮಾನ ಮರ್ಯಾದಿನ ಒರ್ತಳು ಆ ಪೊರ್ತಳು ಗಟ್ಟದ ಮಿತ್ತ ಮೇಲೆ ರಾಜೋಳು ಕೋಟೆ ಕುನ್ನಾನದ ಬೇಲೆ ಬೆಂಪಿಂಚಿನ ಪೋರ್ತು ಸಮಯ ಸಂದರ್ಭಡು ಎನ್ನ ಉಲ್ಲಾನಕುಲು ಗಟ್ಟಬಲಿ ಜಪ್ಪುಡು ತುಳುವ ನಾಡು ತೂಗೋಡು ಮಾಯದ ಮಾಕೆ ಸೋನದ ತೂ ತುಡರು ತೂಗೋಡು ಉಂಪಿನ ತೀರ್ಮಾನ ಮಲ್ತಿ ಪ್ರಕಾರವಾದ ಗಟ್ಟಬಲಿ ಜಪ್ಪರ ಬರ್ಪಿನ ಪೊಟ್ಟು ಆ ಪೊಟ್ಟುಡು ದೈವ ಬೊಬ್ಬರ ಗಟ್ಟ ಗೊಂಜಕಾರ ಸಮುದ್ರ ಗೊಂಜಕಾರ ದೀಪಿಂಚ ಕಾಲ ಸಂದರ್ಭ ಏರು ಬೊಬ್ಬರಿ ಆ ಕಾರದಪ್ಪಳ ಗಟ್ಟಬಲಿ ಜಪ್ಪರ ಬುಡ್ಲನ್ನ ಬರ್ಪಿನ ಪೊಟ್ಟು ಆ ಪೊಟ್ಟುಡು ನಿಗುಳು ಗಟ್ಟಬಲಿ ಜಪ್ಪುಡು ನನ್ನ ದಕ್ಕರವೇ ಜಪ್ಪುಡು ಅಂತ ತೀರ್ಮಾನ ಮಕ್ಕಳು ಮಾನ ಮರ್ಯಾದೆ ಗಿರಬರುವೇರಿ ಕೋಟೆ ಕುಂದಾನದ ಬೇಲೆ ಬೆಂಪಿಂಚಿನ ಪೊಟ್ಟುಡು ಅವಗಾನಗ ದೂರುಡು ಎನ್ನ ಉಲ್ಲಯನ ಕರೆ ಮುಟ್ಟೋಲೆತ್ತ ದಾಯ ಬತ್ತರುಲ್ಲ ಎಂದು ಕೇಳುಂಡೆ ಏರು ಬೊಬ್ಬು ಎಂಗಲೆ ಗಟ್ಟಬಲಿ ಜಪ್ಪುಡು ತುಳುವನಾಡು ತೂಡು ಮಾಯದ ಮಾಕೆ ಸೋನಾ ತೂಕುಡ ತೂಡು ದೈವ ಬೊಬ್ಬರ ಗಟ್ಟ ಗೊಂಜಿಕಾರ ಸಮುದ್ರ ಗೊಂಜಿಕಾರ ಬಿತ್ತೆ ಎಂಗು ಗಟ್ಟಬಲಿಯನ ಗಟ್ಟರುಳೆ ಜಪ್ಪುಡು ಎಂದು ಬಂಡೆ ಮಾನ ಮರ್ಯಾದೆ ಪಿರಬತ್ತ ಎಂಗಲೆ ಗಟ್ಟಬಲಿ ಜಪ್ಪ ಕುರುಡು ಬಪ್ಪು ಅಂತ ಬಂಡೆ ಆ ಪೊರ್ತುನಿಗಲೆ ಗಟ್ಟಬಲಿ ಜಪ್ಪಡನ್ನು ಇಂಕದಾನೆ ಏ ಚಪ್ಪಾಲ ಉಂಡು ಕೇಂಡೆ ಆ ಪೊರ್ತುಡು ಬಡ್ಡೇರು ಭಕ್ತಿ ಸಾನಿ ಕೊಂಬು ತಂಬಾಡೆ ಬಂಡಿಡು ಬಲಿ ನಮ್ಮ ಎಂಕುದ ತುಮ ನಿಕ್ಕಲುಂಡು ಅಡ್ಡಾನಿ ಕೋಲು ಕಕ್ಕರ ಮದ್ಮಾಲು ಕೋರಿ ಗಂಪು ಬಾರ್ದು ಬಲಿ ನೇಮ ನಿಕ್ಕಲುಂಡು ಅಂತ ತೀರ್ಮಾನ ಕೊಡ್ತಿದ್ದೆ ಐಸರ್ದ ಮೇ ಮೊತ್ತೊಂಡೆ ಒಂಜಿ ಕೈಟು ಮಾರಿ ತುಟ್ಟೆ ಬತ್ತನೆ ಒಂಜಿ ಕೈಟು ಕೈತು ಬತ್ತೊಂಡೆ ಏರು ಉಳ್ಳ ನಿಕ್ಕಲು ಬಿರವತ್ತುಲೆ ಯಾಂತು ಮೊತ್ತ ಪೋಪ ಮಂಡೆ ಅಚ್ಚರೇ ಆ ಪೊರ್ತುಡು ಕುತ್ತಿಂಗಿ ಚೆಲ್ಲ ನಡವರಾಗಿ ಚಂದ್ರಕಾಯಿ ಮುಂಡಾಸನ ಪಾಡೊಂಡೆ ಒಬ್ಬನೇ ಎದುರಾಡಿ ಉಂಟೆ ಏರು ಬೊಬ್ಬರೆ ಕಾರದಪ್ಪುಲ ಸಾದಿಪುಡ್ಲ ಗಟ್ಟಬಲಿ ಜಪ್ಪರ ಉಳ್ಳ ಮತ್ತಿನ ಪೊಟ್ಟು ಆ ಪೊರ್ತುಡು ಭಾರತಮಲ್ಲ ಉತ್ತರ ಉತ್ತರ ಗಡ್ಡಗರ ಗಟ್ಟಬಲಿ ಜಪ್ಪರ ಬರ್ಪಿದ್ದ ಪೊರ್ತುಡು ಮಾನ ಮರ್ಯಾದೆ ಬಿರಪ್ಪ ನಿನ್ನಂತ ಊರು ಕೊಟ್ಟು ಏನು ಕಾರದಪ್ಪರ ಕೇಳಿ ಆ ಪೊರ್ತುಡು ಸಾರಿಯ ಮೂಜೆಜ್ಜ ದುಂಪೊಯ ಮೂಜೆಜ್ಜ ಪಿರಬತ್ತಿಯ ಒಂಜಿ ಕೈಟ್ ಕೈದ ಪತ್ಯ ಒಂಜಿ ಕೈಟ್ ಅಡ್ಡಾನ ಪತ್ಯ ದೈವ ಬೊಬ್ಬರಿನ ಕಾರು ಕರ್ತ ಚಕ್ಕಪ್ಪ ಕುಳ್ಳಯ ಆ ಪೊರ್ತುಡು ಏರು ಉಳ್ಳಯ ನಿಕ್ಕುಲನ ದಂಕನ ರಜ್ಜು ಗಟ್ಟಬಲಿ ಜಪ್ಪುಲಯ್ಯ ಎನ್ನ ಉಪ್ಪುರನಿಲಕ್ಕೆ ಪೋಪೆನ್ನುವಂತ ತೀರ್ಮಾನ ಕೊಡೊಂಡೆ ಅದೇ ಆ ಪೊರ್ತುಡು ಎನ್ನ ಉಳ್ಳಯನ ಗಟ್ಟಬಲಿ ಜಪ್ಪುಡಾದ ಕೂಡಿಯ ಯಾನು ಬಂಗಾಡಿ ಬೇಡಿ ಗೊತ್ತು ಬರ್ತಿದ್ದ ಪೊರ್ತು ಮೇಲು ಬಂಗಾಡಿ ಕೀಲು ಬಂಗಾಡಿ ಬಂಗಾಡಿ ಬೇಡಿ ಗೊತ್ತುಡು ಚಾವಟ ಬಟ್ಟೆಯನ್ನು ಬಂದ್ಕೊಂಡೆ ಗಂಧಕಲ್ಲ ಗಂಟೆ ದಾಟುಂಡೆ ಎದರದ ಗಡಿಗೆ ಬರುಂಡೆ ಉಳಾಡಪ್ಪನ ದೇವರ ಬಲಿ ಪಿದಾಡಪ್ಪನ ಭೂತರ ಬಲಿ ಪುತ್ರದ ಬಲಿ ಉಂಟಾಯಿರಿ ಎನ್ನ ದುಟ್ಟೆ ಬತ್ತಿದ ಬಟ್ಟೇರಿ ಏರಬೊಬ್ಬ ಎನ್ನ ಪೂತ ದಂಡೆಗೆ ತರೆಕೊರಳೆ ಅಂದ ಕೇನುಂಚಿನ ಪೊರ್ತು ಏನ ಪೂತ ತರೆ ದಂಡೆ ತಾಳೆ ಕೊಟ್ಟ ಇಂತನೇ ಚಪ್ಪಾಲು ಕೇಂಡೆ ಆ ಪೊರ್ತುಡು ಒಂಜಿ ಮುಡಿ ಬಿತ್ತಿ ಯಾನ ಪತ್ತು ಒಂಜಿ ಮುಡಿ ಬಿತ್ತಿ ಈ ಪತ್ತಲ ಯಾನ ಮಕ್ಕಿನ ನೀ ಮಾಜೋಡು ಈ ಬಿತ್ತಿನ ಯಾನ ಮಾಜೋಡು ಅಂತ ಮಕ್ಕೆ ಕೊರಲೆ ಆ ಪೊರ್ತುಡ ಇದೆ ಏರಪ್ಪರ ಈರಂಡ ಬಿತ್ತಲ ಯಾನ ಮಾಜ ಪಂಡೆ ಆರು ಬಿತ್ತಿಯರು ಯಾನ ಮಾಜೆ ಯಾನ ಬಿತ್ತಿನ ಪುಣ್ಯಭೂಮಿಡು ಕೊಡಿದು ಬತ್ತುಂಡು ಅಪಗಾಲನೇ ಪುಣ್ಯಭೂಮಿಡು ಯಾನ ಬಿತ್ತಳು ಈ ಮಾಜೋಡು ಈ ಬಿತ್ತುನ ಪುಣ್ಯಭೂಮಿಡು ಕೊಡಿದು ಬರಡು ಬಂತ ತೀರ್ಮಾನ ಮತ್ತೊಂಡೆ ಊರಿಗೆ ದಾತೆ ಮಾರಿಗೆ ದೂತೆ ನಂಬಿನ ಕಲ್ಲೆ ವೈದ್ಯನಾಥೆ ಬರ್ಬೋದು ಬಂದ ಕಟ್ಲೆ ಪ್ರಕಾರವಾದ ಇನ್ನು ಕಟ್ಟೆಡ್ದು ಕಟ್ಟೆ ಗಡು ಉಂಟು ಗಡು ಬರ್ಪಿನ ಕಾಲ ಸಂದರ್ಭ ಬರ್ಪಿನ ಹತ್ತೂರು ಮಾಗದ ಗ್ರಾಮದೇವರಿಗೆ ಮಾಯದ ಭೇಟಿ ಕೊರಡೆ ರಾಜ್ಯ ಮಾಗನ ಸೇರ ಉಂಡು ನಿರ್ಧಾರ ದಿನಟು ಎರಡು ಬೋನ್ ಜೀರ್ಣೋದ್ಧಾರದ ಕಾರ್ಯವನ್ನು ಮಾಗಣ ಮಲ್ಪಾದೇನ ಭರತ ಸ್ವತಂತ್ರ ಈ ಮಣ್ಣು ಸಾಲ ಸಂದರ್ಭ ಕಾಲ ಕರೆದುಕೊಳ್ಳು ಇಂತಾದನು ಊರು ಮಾಗನ ದಿನ ದಿನ ಎತ್ತಿಚ್ಚಿನ ಪುದರ ಕರ್ತಿಚ್ಚ ಕೈಲು ಮಸ್ತಿದ್ದ ಪುಣ್ಯಾಂಚನೆ ವರ್ಷಾಸ ಕರ್ತ ಕಾಲಂಚ ನುಚ್ಚಿ ವರ್ಷ ಪದಾರ್ಥಗಳು ಸಿಂಗಾರದ ಮೆಚ್ಚ ರಾಜ್ಯ ವೈಭವ ಸ್ವೀಕಾರ ಮಲ್ಪಚ್ಚ ಪೊರ್ತು ಏರಿಂಚರುಂಡ ಏರುಂಡೆ ಅನಿಕೂಟದೈತ ಉಂಡ ಸಿರಿಕೂಟು ಶೃಂಗಾರ ಒಂದು ದೈವಸ್ಥಾನ ಬಿಡ್ತು ರಾಜ್ಯದ ಕಲಕ ಬರ್ತಿದ್ದ ಪೊರ್ತು ಉಂದದೆ ಆಯಾಸ್ತ ಪೊರ್ತು ನಿಕಲೆಗೆ ಉಲ್ಲಾಸ ಸಮಯಕ್ಕೆ ಮಡಸ್ಥಾನ ಬಿಡ್ತು ಸಿಂಹಾಸನ ಕಟ್ಟಡ ಕುಳಿದಾರೆ ನಿಕಲಂಗ ಮದಿಪು ಕೆಮಿಕೊಲ್ಪಿದ್ದ ಮಾಯ ಈ ಪೊರ್ತು ರಾಜ್ಯದ ಕಲಕ ಬೈದೆ ಅಪಗಾನಗ ನಮ್ಮ ರಾಜ್ಯಕ್ಕೆ ಬರ್ಪಿನ ಭಿಕ್ಷೆ ನಮ್ಮ ರಾಜ್ಯಕ್ಕೆ ಬರ್ಪಿನ ಗಂಡಂತರ ಮಾರಿ ಮಗ್ಗರ ಕೋರೆ ಕೋಟೆಲಿನ ಮಮ್ಮಾಯಿನ ಬಂಡಿ ಪೊರ್ತುಂಡು ವಸ್ತವನ ನಿತ್ಯ ಭಾಸ್ಕರ ಉದಯಕ್ಕೆ ಬರ್ಪಿನ ಪೊರ್ತುಡು ಗ್ರಾಮದೇವರ ಮಹಾಪೂಜೆ ಸ್ವೀಕಾರ ಮಲ್ಪಿನ ವೇಳೆಗಳಿಗೆಂದು ಕಾಡು ಕತ್ತಲೆ ನಾಡು ಮುಲ್ಪಾಪಿನ ಸಂದರ್ಭ ಅವಗಾನ ಈ ಮುರ್ತುಡನ ಗಂಗೆಗೆ ಬೇರೆ ಸೂರ್ಯಗೆ ಮುಖಪಾರ್ತು ಕುಲ್ದೆ ರಾಜ್ಯದ ಕಲಕ ಬೈದ ಮಾಯ ಅವಗಾನ ಈ ಮಮ್ಮಾಯಿನ ಭೇಟಿ ಮಲ್ಪಿನ ಪೊರ್ತು ಎಂಚ ವಿಷ ಅಮೃತ ದಶ ದೋಷದ ಪಾಲು ನಿಕಲ ಕೊಂಚ ತರದ ಸಾಧ್ಯ ಪೋವೆ ಎಂಕಂತ ಸಾಧ್ಯ ಪೋವೆ ಭವಿಷ್ಯತ್ತಿನ ಬಾಲ ಅಮೆಕುರಿಕ ಪೂರ್ವೆ ಅಂಚಿನ ಬಾಲಕಂಜಿ ಬಲಿಪನಗಾಗಿ ಅಂತ ತೀರ್ಮಾನ ಇರುತ್ತದೆ ಕೊಂಡಾಡದ ಮದುಪಿ ಕೊಂಡಾಡದ ಮದುಪು ಮರಣದ ಅಂಚಿನ ಮದುಪಿಯನ್ನ ಜನನದ ಅಂಚಿನ ಮಾಯದ ನುಡಿಯನ್ನ ಆಲದರುಗುಣಿಗೆ ಅಂಕುಷ್ಟ ಬಲ ಮಾಯ ತಿರುಗುಣಿಗೆ ಮದಿಪುದ ಬಲ ಜಾಗ ಜಾಗದ ಮದಿಪು ತುಂಬದ ಉಂಡೆ ಮಾಯ ಉಂಡಾಯಿಟ್ಟ ಕಾಲ ಕಲಿಕಿದ ಸಂದರ್ಭ ನಿಜವಾದ ಬೊಬ್ಬು ಏರಿಂಚನುಂಡ ಏರುಂಡ ನೀ ಕೂಟದ ಐತಾ ಉಂಡ ಸಿರಿಕೂಟು ಶೃಂಗಾರ ಒಂದು ದೈವಸ್ಥಾನ ಬಿಟ್ಟು ರಾಜ್ಯದ ಕಾಲಕ್ಕೆ ಬತ್ತಿದ್ದ ಪೊರ್ತುಡು ಮಮ್ಮಾಯಿನ ಭೇಟಿ ಮಲ್ಪಿದ್ದ ಪೊರ್ತುಂಡು ನೆವನಗು ಬೋಡಾದ ಇಕ್ಕೆಯನ್ನು ಕಾರಣಗು ಬೋಡಾದ ಮದಿಪುನು ಇನ್ನ ಪಾಲಗು ವಿಷ ಜರಿ ಜರಿದು ಮುರ್ನು ಮನ್ಪಿನ ಭಯಭೀತಿಗೆ ಬೋಡಾದಿ ಕೇರ್ನತ್ತು ಕಟ್ಲೆಗೆ ಬೋಡಾದು ಕೇರೊಂದುಲ್ಲ ನೆವನಗು ಬೋಡೋದು ಮತ್ತೊಂದು ಸ್ಥಾನಮಾನದ ಗೌರವ ಘನತೆಗೆ ಬೋಡಾದ ಕೇರೊಂದು ಅಪಗಾನಗ ಮಾನವರ ಕುಲ ಅಪ್ಪೆ ಬಿದ್ದು ಸಂಸಾರ ಉಪ್ಪುಗುಳಿದಂತಿನ ಮಾನವರು ಮೂರ್ಚಿನಂತ ಮಾಲ್ವೆನ ಪುಣ್ಯಭೂಮಿಗೆ ಬನ್ನಗ ಪಡತದ್ದು ಬೈದ ಒಂದಿನ ದಿನ ಎಂಗಳಿಗೆ ಜನನ ಎರಡನೇ ದಿನ ಜೀವನ ಮೂರನೇ ದಿನನೇ ಮರಣ ಮಂತ್ರ ವಿಚಾರ ಮರಣ ಮಂತ್ರ ವಿಚಾರ ಮಾನವ ಕುಲ ಕಟ್ಟದಿದ್ದ ಬುದ್ಧಿ ಮಾನವರ ಕುಲ ಮಂತ್ರ ಶಾಶ್ವತ ದೇವರ ಮಾಯಲ ಮಣ್ಣಲ ಒಂದು ಮಾತ್ರ ಶಾಶ್ವತ ಅಪಗಾನಗ ದಿನಟು ಅಶ್ವಗಳಿಗೆ ಅಶ್ವಗಲಿಗೆ ಕಾಲುಗಳಿಗೆ ವೇದನೆ ಈ ಮಣ್ಣಿಗೆ ಬಾಧಿಪಿನ ವಿಚಾರ ನನ್ನ ಗ್ರಾಮ ದೇವಿನ ಪಾದ ಬಿತ್ತಲ್ಲ ಜಲದೂದು ನಿಲಾದ್ರ ವರ್ತಪ್ಪ ಉಳ್ಳಾದ ಅನುಗ್ರಹ ಹೊಂದಿತ್ತುನ್ನ ಇನ್ನ ಉಳ್ಳಾದಕಲ ಧರ್ಮನ ಬತ್ತಲ್ಲ ವೈದಿಕಾಲದ ಗೊತ್ತು ಬತ್ತಲ್ಲ ಜಾಗ ಜಾಗದ ಬರಿ ದುಮ್ಮು ತೆಗೆದು ಬೆಲೆ ಕೊರಲ ಆಲು ನಾಲಿಪ್ಪುಲ ಎಡ್ಡಿನ ಒರಿಪಿಲ ಆಪ್ಯಾಪಿ ಕಾರ್ಯ ಬಾವರು ದೇವೆಲ್ಲ ಮಾಯಲ ಮಣ್ಣಿನ ಮತ್ಪಾದ ವಿಚಾರಕ್ಕೆ ಅಪಗಾನಗ ಆಯ್ನು వంತೆ ಆವರ ದಿಂಜಡು ಸಮಯನು ನಮ ಕಾಪಡು ಸಮಯ ನಮ ಕಾಪುಜಿ ಅಪಗಾನಗ ಆಪಿ ವೇಳೆ ಪೋಡು ಆ ಒಂದು ವೇಳೆ ಬರಗುಂಡು ವಿಷಯತ್ತನ್ನ ಕಡಪ ರಾಜ್ಯಕ್ಕೆ ಬಡವೆ ಅಮೃತ ಗಲಿಗಡಿ ಯಾರು ಮಮ್ಮಾಯಿ ಭೇಟಿ ಮಾಡ್ತಾರೆ ಮಮ್ಮಾಯಿ ಭೇಟಿ ಮಲ್ಪಿನ ಪುರ್ತುರಿ ಅನ್ನೋದಲ್ಲ ದೂರ ದುರ್ಚಿನ ಗ್ರಾಮದ ದಲವುಂಡಿಗೆನೆ ಜೊತೆ ಅಪಗಾನಗ ಈ ಮನ್ನಡೆ ಅಂಚಿತ್ತಿನ ದೂರ ದುರ್ಜನ ಬರ್ರೆ ಬುಟ್ಟಿನ ಬೊಬ್ಬು ಈ ಮನ್ನಡ ಅಂಚಿತ್ತಿನ ಬರ್ತಿರತ್ತನ್ನ ಒರಿಯದೋರಿ ತತ್ವ ಬಕ್ಕುರಿಯ ಬುದ್ಧಿವಾದನ ಪುಟ್ಟನ ಈ ಮನ್ನಡ ಕೋಡೆಗಂಚ ನಿನ್ನ ಕಾಲಂತ ಕಟ್ಟು ವರ್ಷದ ಮೆಚ್ಚಿ ಪೋಟುಗಳು ಪೊರ್ತುಡು ಮಲ್ಪಾದ ಕೊಟ್ಟನ ಮಿತ್ತುಗಳಂಚಿನ ಮಲ್ಪಾದ ಕೊಟ್ಟನ ಅಂತ ಬಂದ ತೀರ್ಮಾನ ಅಪಗಾನಗ ಈ ಮೂರ್ತುಡು ದೂರ ದುರ್ಜನ ಇಜ್ಜಿ ಬಂದ ತೀರ್ಮಾನ ಅಲ್ಲ ಎನ್ನ ಮುಮ್ಮಾಯಿ ಬತ್ತಿದು ಬಂಡಿಡು ಓಲಗಾತೇರು ನಮ್ಮ ರಾಜ್ಯವು ಬರ್ಪಿನ ದುರ್ಭಿಕ್ಷೆ ನಮ್ಮ ರಾಜ್ಯವು ಬರ್ಪಿನ ಗಂಡಂತನ ಮಾರಿ ಮಗ್ಗರೆ ಕೋರೆ ಕೊಟ್ಟರೆ ಅಮ್ಮಾಯಿನ ಬಂಡಿ ಕೊಟ್ಟರೆ ಯಾರು ಮಮ್ಮಾಯಿ ಭೇಟಿ ಮಲ್ಪಾರೆ ಅಮ್ಮಾಯಿ ಭೇಟಿ ಮಲ್ಪಾರೆ ಅಮ್ಮಾಯಿ ಭೇಟಿ ಮಲ್ಪಾರೆ ಅಮ್ಮಾಯಿ ಭೇಟಿ ಮಲ್ಪಾರೆ.